ಹಲೋ ಗಾಯ್ಸ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯೊಲ್ಲರತೆ ಯಾಲ್ನ ಸೌಖ್ಯೊಲ್ಲೆ ಗೈಸ್ ಇತ್ತೆ ಈವ್ನಿಂಗ್ ನೀನು ವ್ಲಾಗ್ ಶುರು ಮಂತೊಂದುಲ್ಲೆ ದೇ ಪಂಡ ಆಫೀಸ್ ಹಿಡ್ದು ಬತ್ತಿನಾತ್ರೆಯನು ಬತ್ತದು ಫ್ರೆಶ್ ಅಪ್ ಆದು ಒಂಜಿ ದೇವರಿಗೆ ಕೈ ಮುಗಿದು ಕೊಲ್ಲಿನಾತ್ರ ಇನ್ನೊಂಚೂರು ಚೇಂಜಸ್ ತೋಜು ನಿಕ್ಲಿಗೆ ಇಲ್ಲಿ ಬೇತೆ ತೋಜುದು ಆ್ಯಂಡ್ ಫುಲ್ಲು ನಮ್ಮ ಎಂಕ್ಲ ಆಫೀಸ್ ತಲ್ ತೊಡ್ದುಂಡತೆ ಆಫೀಸ್ ತಲ್ ತೊಡ್ದು ಫುಲ್ಲು ಮಂಗಳಜೀವಿ ಪೂರ ಶೋಕ್ ಲೈಟಿಂಗ್ಸ್ ಗೈಸರು ರೋಡ್ ಬನ್ನಗುಂಡತಿ ಶೋಕ್ ಅವತ್ತಂದೆ ಮಂಗಳದೇವಿ ಉಂಡತಿ ಎಡ್ಡೆ ಸಂತೆ ಬೈದುಂಡಾವೆ ತೋಡು ಎಲ್ಲ ಮೀನಿ ಒಂಚೂರು ತಿರ್ಗದು ಮೀನಿ ಬರೋಡು ಇನಿ ಒರ್ತಿ ಎತ್ತಿನ ನಾನು ಎನ್ನ ಗಾಡಿಡು ಮೂಲ ಇಜ್ಜಾಂಡು ಎನ್ನ ಫ್ರೆಂಡ್ಲ ಇಜ್ಜಾಂಡು ಮನುಷ್ಯಲ ಸೊ ಅಂಚಾದು ಒರ್ತಿ ಎತ್ತಿನತೆ ಅಂಚಾದು ಸಂತೆ ತಿರ್ಗ್ಯಾರ ಬಾಯಿತ್ತು ಒಂಚೂರು ಪ್ಲ್ಯಾನ್ ಬನ್ನಾಗ ತೋಂದು ಬೈದೆ ಮಸ್ತ್ ಉಂಡು ಸುಮಾರು ಸಂತೆ ಉಂಡು ಎಲ್ಲ ಮೀನು ಅಲ್ಲೆಲ್ಲೇ ತೊಂದು ಬರೋಡು ಅಲ್ಲೇ ತೊಂಬತ್ತು ಒಟ್ಟಿಗೆ ಒಂಚೂರು ತಿರ್ಗದು ಬಾಯಿಡ್ ಬರೋಡು ಸೊ ಇತ್ತೆ ದಾದ ತಿಂಡ್ರೆ ಉಂಡು ತೋಡು ನಿಂಗೆ ಹೊಡಿಕಬೋದು ಇಜ್ಜಿ ನಿನ್ನ ಮಾಮಿ ಬೊಕ್ಕನ್ನ ಮಾಮು ಆಯ್ ಮಲ್ಲಿ ಏರ್ಲಿಜ್ಜಿ ಟೌತೆ ನಾದೇಮ್ಮ ಮೀನು ತಿನ್ಪುಜೆ ರಂದು ಎಂಕು ತಿನ್ಪ ఒక పొడి ఉండు పొడి అదే గోబియా మళ్ళీ జావు ఇంకా ఉంటావుతాయి ಕಜಿಪುತ್ತು ಎರಪೋಯಿನಂತೆ ಕಜಿಪುತ್ತು ಎರಪೋಯಿನಲ್ಲಿ ಗಲ್ಪ ಕಜಿಪಿತ್ತಿನ ತೌತೆಯ ತೌತೆಂದು ನನಗೆ ಹಾಕೊಂಡು ಬರ್ತದೆ ಬಂಡೆಂಕ್ ತೌತೆ ಸ್ಟೇಜ್ ಇದ್ದಿಜ್ಜಿ ತಿನ್ಪ್ಯಾನ್ ಬಟ್ ಉಪ್ಪುಣತೆ ತರಕಾರಿಡೆ ಒಂಚೂರು ಇಷ್ಟೇಜ್ ನಾ ಬಂದು ಪಂಡ ತಿನ್ಪಿನಟ್ಟು ಚೂರು ಪಿರಾ ಬಂದು ಪುಣತೆ ಆ ಜಾತಿಗೆ ಸೇರ್ನ ತೌತೆ ಎಂಕ್ ಸೊ ಅಂಚಾದು ವರ ಸಾದೆ ಬತ್ತೀನಿ ನಾನು ರೂಮಗು ಬೊಕ್ಕ ಗೋಬಿ ಇಕ್ಕನು ಕೈ ತಳ್ದು ಗೋಬಿ ತುನಾಗ ಜೋರು ಹೋಯ್ತು ಅಂತನು ಉನ್ಕ ಅಂಚ ವನಸ್ಪೂರ ಮಲ್ತದು ಈತೆ ಬತ್ತದು ರೂಮ್ ಕುಲ್ಲೀನಿ ನಾನು ಕುಡ ಬರ್ಪುನ್ ಬೊರ್ಚಿ ಬಂದು ಕುಡ ಕುಲ್ಲೀನಿ ಬೊಕ್ಕ ಒಂಜಿ ದಾದೆ ಪಂಡ ಯಾನಿನಿ ಬರ್ಪುನ ಗೊತ್ತಿಜ್ಜಣ್ಣತೆ ಬರ್ಪುನ ಗೊತ್ತಿದ್ದು ದೊಂಡ ಬೇತೆ ಕಾಶ್ಮೀರಿ ಮಲ್ದುವೇರು ಮಾಮಿ ಸ್ಪೆಷಲ್ ದಾದನ ಮಂದುವೇರು ಇಂಕ್ ಸೊ ಪಂತ ಜತೆ ಯಾನ್ ಸೀದಾ ಬೈದಿನತ ಸೊ ಅಂಚ ಆ್ಯಂಡ್ ಬೊಕ್ಕೊಂಜಿ ಎನ್ನ ಗಾಡ್ರೇಜ್ ಉಂದತೆ ಈತ ರಾಶಿ ಇತ್ತು ಈ ರಾಶಿನ ಬಿದೈದಿರ್ತೀನಿ ದಾದಕ ರಾಶಿ ಪಂಡ ನಾವು ವಾಚ್ದ ರಾಶಿ ದಿ ತುಲಿ ಒಂದು ದಾದ ಪಂಡ ಏನು ಆಯ್ತ ಕೀನು ಒಂಚೂರು ಒಯ್ತದ್ದು ಉಂತದಿತ್ತ ವಾಚ್ ನಡಪದಿಲ್ಲಕ್ಕ ಉಂತದಿದ್ದು ಪೋದಿತ್ತೆ ಸೊ ಅವಕುಲ ದಾದ ಸರಿ ಉಂಡ ಇಜ್ಜ ಅಂದು ತೂಕ ಬಂದು ಬಿದೈದಿರ್ತೀನಿ ಈಗ ನೆನಪಾಂಡರ ಪಕ್ಕದ್ದು ಹೂ ಅದೇ ನನ್ನ ಫೇವ್ರೆಟ್ ಪಂಡ ಫೇವ್ರೆಟ್ ವಾಚ್ ಬಟ್ ನೀನು ದೀತೀನಿ ಅವೇ ಕೀ ಉಂತ ದೀತೀನಿ ಸೊ ಶೋಕ್ ಪಂಡ ಶೋಕ್ ಉಂಡು ಮಸ್ತ್ ಶೋಕ್ ಉಂಡು ಇಂಕ ವಾಚ್ ಮಾತೆಕ್ಲ ಎಡ್ಡೆ ಸೂಟ್ ಆಪುಂಡು ಆ ಡ್ರೆಸ್ ಪಾಡ್ನಲ್ಲಿ ಒಂಥರ ಲುಕ್ ಕೊರ್ಪುಡು ಸೊ ಐಕ್ ಬೋಡಾದು ತೂಕ ದಾದಪುರ ಆತುಂಡು ಉಂಡಾತ್ ಕೊಟ್ಟೆ ಆತನ ತೂಕ ಬಂದು ಬಿದೈದಿತ್ತೀನಿ ವಾಚ್ಲೇನು ಪೂರ ಐದು ಬೊಕ್ಕ ಮುಲ್ಪದೆ ಒಂದು ವಾಚ್ ಒಂದುಲ ಶೋಕ್ ಉಂಡು ಗೈಸ್ ಒಂದುಲ ಇರೆಗ್ ದಾದ ಪಂಡ ವಾಚ್ ಇಂಚ ನಮ್ಮ ಜೀನ್ಸ್ ಪ್ರಪಾಂಡ ಶೋಕ್ ತೋಜಿ ಬೊಕ್ಕ ಜೀನ್ಸ ಮಲ್ಲ ಡಯಲ್ ಬರ್ಪುಣತೆ ಮಲ್ಲ ಡಯಲ್ ಬತ್ತನ ಇಂಕ್ ಇಷ್ಟ ಆಪುಂಡು ಮಸ್ತ್ ಬೊಕ್ಕ ನೆಂಜೊಂಜಿ ಮೊಬೈಲ್ ವಾಚ್ ಉಂಡು ಸ್ಮಾರ್ಟ್ ವಾಚ್ ಉಂಡತೆ ನೊಂಜುಂಡು ಪ್ಲಸ್ ಮುಲ್ಪ ಒಂಜುಂಡು ನೀನಿತ್ತೆ ಒಂಚೂರು ಚಾರ್ಜ್ ದಿದಿತ್ತೆ ನಾನು ಪೋಪಿನ ಹಿಡ್ದುಂಬು ಅಂಚ ಅದು ಒಂತೆ ಚಾರ್ಜ್ ಆತನು ಒಂತೆ ದಾದಾಣ ನೇ ಇನ್ನೊಂದುಂಡು ನೆತ್ತ ಬೆಲ್ಟ್ ಪುರ ಅಂಗಿ ಪುರ ದೀದೆ ಬೆಲ್ಟ್ ಪುರ ದೀತೆ ಪ್ಲಸ್ ಇಂಚಿಂದ ವಾಚ್ ಎಂಡ ಕುಡೊಂಜುಂಡು ಒಂದು ಒಂಥರ ಒಂಚೂರು ಕಲರ್ಸ್ ಒಂಥರ ಬೇತೆ ರೋಸ್ ಗೋಲ್ಡ್ ಲಕ ಸೊ ಎಂಡ ಕುಡೊಂಜುಂಡು ಅವು ಮುಲ್ಪ ಗೋಲ್ಡ್ ಬರ್ತವೆ ಶೋಕುಂಡು ಅವೆ ಪತಂಪೋತೇನೆ ಅವಳುಂಡು ಅವು ಕೆಲವೊಂಜಿ ವೀಡಿಯೋ ತುದು ಪರಂಚನೆ ರಡು ಮೂಜಿ ವಾಚ್ ರಡು ಮೂಜಿ ಆಯ್ತು ಒಂಜಿ 4-5 ವಾಚ್ ಅಲ್ಪುಂಡು ಶೆಂಟೆಡ್ ಒಂದು ಮುಲ್ಪೆತ್ತಿನ ವಾಚ್ ನೀನೊಂಚೂರು ಸರಿ ಉಂಡ ತೂಕ ಬಂದು ಇರ್ತೀನಿ ನಾನು ದಾದ ಒತ್ತದು ಬೋಣು ಮಾರೆ ಓದಿವರೆ ಸೊ నేనొంజి ఛార్జ్ తూక ఛార్జ్ కనెక్ట్ ఆవడవు ఛార్జ్ ఒక దాದ ಗೊತ್ತುಂಟು ಅಂಚಿಂದ ವಾಚ್ ಪುರ ಇಂಚಿಂದ ವಾಚ್ ವರನಮ
ಈ ಸ್ಮಾರ್ಟ್ ವಾಚ್ ಉಂಟು ವರ ನಮ್ಮ ಅಬತ್ತಾರಡು ಪನ್ಪ ಬೋರ್ಡು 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 ಒಂದು ಇಷ್ಟ ಅದು ಪನ್ಪ ಐಡ್ಬೇಕು ನೀನು ಚಾರ್ಜ್ ದಿಪ್ಪುನ ದುಂಡತಿ ಏರೆಗ್ಲ ಹೊಡ್ಚಿ ಕರ್ಮ ಆಯ್ತಾ ಚಾರ್ಜ್ ಖಾಲಿ ಅನ್ನೋದ ಗಡಿ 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 ರೆಡಿ ಚಾರ್ಜ್ ದಿಪ್ಪು ಕಿರಿಕಿರಿ ಕಿರಿಕಿರಿ ಕಿರಿ ಐಕೆ ಅನ್ನು ಮುಟ್ಟು ನಿಜ ಆಫ್ ಮಾಡ್ತದ್ದು ಸ್ವಿಚ್ ಆಫ್ ಮಾಡ್ತದ್ದು ಅಲ್ಪನೇ ಇದು ಬಿಡ್ತಿತ್ತೆ ಸೊ ಒಂದು ಚಾರ್ಜ್ ದಿತ್ತೀನಿ ಅಲ್ಪ ಇತ್ತಿನ ವಾಚ್ಗಳು ಅಂಚೆನೆ ಸೇಮ್ ಏನು ಚಾರ್ಜ್ ದೀಪುಜಿ ಏನೋ ಮೊಬೈಲ್ಗೆ ದೀಪನ್ ಬಂಗೋಡಿ ಅನ್ನ ನಾಯ್ಕ ದಿಯರೆ ಸೊ ಅಂಚ ನಾನು ಕೀ ಕೊಡ್ತೀನಿ ಪೂರ ನಡತೊಂದುಂಡು ವಾಚರು ದಾಲ್ ಆತಜಿ ನಾನು ಯೂಸ್ ಮಾಡ್ಬೋದು ನಾನು ಉಲ ಇದ್ದಿದ್ದು ಪ್ರಯೋಜನ ಇಜ್ಜು ನೀನು ಫಾಸ್ಟ್ ಟ್ರ್ಯಾಕ್ ಮೂಜಿ ಫಾಸ್ಟ್ ಟ್ರ್ಯಾಕ್ ವಾಚ್ ಉಂಡು ಮೂಜತ್ತು ಮೂಜಿ 4 ಫಾಸ್ಟ್ ಟ್ರ್ಯಾಕ್ ವಾಚ್ ಇದು ಪೂರ ಶಾರುಖ್ ಅಂದಿನ ಇಂಕ್ ಬಾಕಿದ ಫಾಸ್ಟ್ ಟ್ರ್ಯಾಕ್ ವಾಚ್ ಬುಲ್ತಾನೆ ಅನ್ನ ಆ್ಯಂಡ್ ಯಾನ್ಕ್ ಪೊಕ್ಕಡೆ ಯಾನ್ ಏಪದುಂಡಲ ಒಂದು ಬ್ಲೂ ಕಲರ್ ಒಂದು ಬತ್ತು ದುಪ್ಪುನ ನಿನಗೆ ತೂದುಪ್ಪರ ಬೇರೆ ಕೈ ಕಟ್ಟೋದು ತಿರ್ಗೋದು ಅವಲ್ಲ ಅವಲ ಪಾಡ್ನಾಡಿ ನಾವೇನು ಎತ್ತದು ಬ್ಯಾಗ್ ಹಿಡ್ದಾಕದು ಪೋಪ್ಯಾನ್ ಬೊಕ್ಕ ದಾದೆ ಉಂಟನೆ ಗೈಸ್ ದಸರಾದ ಇನ್ನಿ ಮೂಜಿನ ದಿನ ಅತಿ ಮಾತೆರ್ಲುಂಡತಿ ಒಂಜೊಂಜಿ ದಿನ ಒಂಜೊಂಜಿ ಸೀರೆ ಪಾಡ್ದು ಡ್ರೆಸ್ ಪಾಡ್ದು ಒಂಜೊಂಜಿ ಬಂಜಿ ಉರಿಪೋಂದುಲ್ಲೇರ್ ತೂಂಡ ಆಸೆ ಆಪುಂಡು ಬಂಜಿ ಉರಿಪೋಂದುಲ್ಲೇರ್ ದಯಪನಿ ಗೊತ್ತುಂಡೆ ದಯಪಣ ನಮಕ್ ಪಾಡ್ಲಕ್ಕೆ ಹೆಜ್ಜಿ ನಮಕ್ ಯೂನಿಫಾರ್ಮ್ ಅತಿ ಯೂನಿಫಾರ್ಮ್ ಬಿಡ್ದು ಡ್ರೆಸ್ಲ ಪಾಡ್ಲಕ್ಕೆ ಹೆಜ್ಜಿ ಬಟ್ ಬೇತಕ್ಲು ಪಾಡ್ನ ತೂನಾಗ ಆಫೀಸ್ ಗ್ರೂಪ್ ಅವಾರ್ಡು ಅತ್ತಂಡ ಫ್ಯಾಮಿಲಿ ತಕ್ಲು ಅವಾರ್ಡು ಪಾಡ್ದು ಒಂಜೊಂಜಿ ಫೋಟೋಸ್ ಪೂರ ಪಾಡ್ನಾಗ ಉಂಡತಿ ನಮಕ್ ಆಸೆ ಆಪುಂಡು ಗೊತ್ತಾಡಿ ಎಂಕ್ಲೆಗ್ಲ ಪಾಡ್ರೆ ಎತ್ತುದು ಬಟ್ ನಮಕ್ ದಾಲ ಪೆರ್ಲ ಆಪಿಜಿ ಹಿಮೆಟ್ ಬೇಲೆಲ್ಲ ತೂಡು ಹಿಮೆಟ್ ಅವಲ ತೂಡು ಪಂಡ ಒರಿಯುಡು ಪಂಡ ಅಂಚೆ ಕುಸಲ್ಗೆ ಬಂದವಿದೆ ಪಂಡ ಒಂಜಾಕ್ಲಿಗೆ ಪಾಡ್ನಾಗಲ್ಲಿ ಪೊಡ್ಲು ತೋಜಿನಾಗ ಉಂಡದೆ ನಮಕ್ಲ ಆಪುಂಡು ನಮ್ಮಲ್ಲ ಪಾಡ್ದು ಅನ ಅಂಚಾದು ಬೊಕ್ಕ ಇತ್ತೆ ಕಡೆ ಪಲ್ಲಾಕನೆ ಸಂತೆ ಪೂರ ಭಯಂಕರ ಉಂಡು ಮಂಗಳ ಜೀವಿಡು ಯಾನ್ ಸಂತೆ ಪಂಡ ಉಂಡತೆ ಫಸ್ಟ್ ಬಲಿ ಪುಣ ಇಕ್ಕೋತುಂಡೆ ಚಪ್ಪಲ್ದ ಸಂತೆ ಉಪ್ಪುಣತೆ ಐಕೆ ಇಂಕ ಚಪ್ಪಲ್ ಒಂಚೂರು ಕ್ರೇಜ್ ಜಾಸ್ತಿ ಇದೇ ಪಂಡ ಚಪ್ಪಲ್ ಚಪ್ಪಲ್ ಬೊಕ್ಕ ಡ್ರೆಸ್ಸಿಗೆ ಮ್ಯಾಚಿಂಗ್ ಚಪ್ಪಲ್ ಪಾಡ್ನ ಅವು ಪೂರ ಇಂಕೊಂಚೂರು ಮಾರ್ಲೆ ಜಾಸ್ತಿ ಬೊಕ್ಕ ಇಯರಿಂಗ್ ಆವಡ್ ವಾಚ್ ಆವಡ್ ಇತ್ತ ಪೂರ ಇಂಕ ಕ್ರೇಜ್ ಇಜ್ಜಿ ಸೊ ಇತ್ತೇನು ಬನ್ನಾಗ ತೂವೊಂದು ಮತ್ತೆ ಅಲ್ಪ ಚಪ್ಪಲ್ದ ಇಜ್ಜಂಡಾವೆ ಚಪ್ಪಲ್ದ ಸ್ಟಾಲ್ ಹಿಂಗೆ ಒಂಜಿದಾದ ತೋಜಿನಿ ಬೊಕ್ಕ ಓಲ ತೋಜಿ ಇಯರಿಂಗ್ಸ್ ಎತ್ತರು ಸುಮಾರು ಜನ ಇಯರಿಂಗ್ಸ್ ತಗೊಳಿತ್ತೇರು ಇಯರಿಂಗ್ಸ್ ಮಾರೋದು ಪೂರ ಇತ್ತೇರು ಸೊ ತೋಡು ಇತ್ತೆ ಎಲ್ಲ ಹೂವಾಂಡಲ ಒಂಜಿ ಶಾಪಿಂಗ್ ಆಂಡಲ ಮಲ್ಪೇನೆ ನಾನೆಲ್ಲ ಹಿಂಗೆ ಪೋಡಿ ಸಂತೆಗೆಲ್ಲ ಸೊ ಅಂಚ ಗೈಸ್ ನನ್ನ ತೂಕ ನನ್ನೆಲ್ಲ ಉಂಟೆ ತೋಡು ನೀನು ಪೂರ ಒಲ ಇದೀಕಂದು ಇಷ್ಟ ಆಡಕ ಕೀ ಕೊಡ್ದ ನನ್ನ ಕೀ ಕೂಡ ಉಂತಾವು ನಾನು ಪಂಡ ಏಪ ವಾಚ್ ಏನು ಕೈ ಕಟ್ಟೋದು ಪೋಪೇನ ಅಪ್ಪಾಗ ಮಲ್ತ ನಾನು ಇದು ಒಂದು ಬೊಕ್ಕ ಚಾರ್ಜ್ ಒಲಿ ನೆತ್ತ ಚಾರ್ಜರ್ ಪರಂಟು ಮೂಜಿ ಚಾರ್ಜರ್ ಉಂಡು ಚಾರ್ಜರ್ ಅಂದ್ರೆ ಗೊತ್ತಾಗ ಜತ್ತು ಅಯ್ಯೋ ಇನ್ನೊಂದು ಬೆಲ್ಟ್ ತೊಲೆಗೆ ಇದು ಬೆಲ್ಟ್ ಆಯ್ತಾ ಇಲ್ಲಡುಂಡು ಬಂಡೆ ಆಯ್ತಾ ಅಂದರೆ ಇಂಕ್ ಕಟ್ ಮಲ್ಪೋಡಪ್ಪು ಇಂಕ್ ಮಲ್ಲ ಹಾಕೊಂಡು ಏನ ಕೈಟ್ ಒಂದು ಬ್ರೇಸ್ಲೆಟ್ ಲೆಕ್ಕ ತೋಜುಡುದೆ ವಾಚ್ ಮಾತ್ರ ಎಡ್ಡೆ ಬರ್ಪುಂಡು ಇದೇಳ್ದ ವಾಚ್ ಉಂಡತೆ ಎಡ್ಡೆ ಬರ್ಪುಂಡು ಪಂಡ ಇಂದಕ್ಕೆ ಒಂದೇ ಕತ್ತು ಕುಡಂಜಿ ವಾಚಿಗೆ ಕುಡಂಜಿ ವಾಚ್ ಉಂಡೆಂಟ ಐಕೆ 2 ಇಯರ್ ಮುಟ್ಟ ಒಂದು ಬರ್ತನು ಎಡ್ಡೆ ಉಂಡು ನಾನು ರುಚಿ ಎಸ್ ಓಕೆ ಒಂದೇನು ಪೂರ ಎಲ್ಲ ಇದ್ದಿದ್ದು ಒಂಜಿ ವಾಚ್ ಚಾರ್ಜ್ ಆವಡು ತುಕ ಆಂಡ ಎಲ್ಲ ಪಡೋದು ಬೇಕು ಇಂಥ ಬೆಲ್ಟ್ ಓ ಐತ ಬೆಲ್ಟ್ ಒಂಜಿ ಎತ್ತೀನಿ ಹತ್ತು ಐಕೋಲ ಬೆಲ್ಟ್ ಹಾಕುದ ತುಕ ಎಸ್ ಹಾಕು ನೆತ್ತ ಬೆಲ್ಟ್ ಎಲ್ಲ ಹಾಕೊಂಡು ನಿಕ್ಕು ಓಕೆ ನೀನೆಲ್ಲ ಪಡ ಪೊಡಿ ಬಟ್ ಬರ್ಸ ಬತ್ತನ ಉಂಡತೆ ನೀನು ಪೂರ ಪಾಡ್ರೆ ಪೊಡಿಗೆ ದೇಪಲ್ಲೆಗೆ ಹಳಾಪುಣ ಪೊಡಿಗೆ ದೇಪಂಡ ಎಡ್ಡೆ ವಾಚುಲತೆ ಸೊ ಅಂಚ ಬರ್ಸ ಬನ್ನಾಗ ದೇತದ ಬ್ಯಾಗ್ ದೀಂಡ ಬೊಕ್ಕ ಅವೇನು ದೇತದ ಕೈಗೆ ಪಾಡ್ರೆ ಪುಡ್ಸೋತುಲು ಪೂಜೆ ನೆನಪುಲ ಪೂಜೆ ಬಲಿ ನಿನ್ನ ಬಾಟ್ಲು ಅವಳು ಪೂರೈತೆ ಒಂಚೂರು ಒತ್ತಾರೆ ಬಂದ್ಬೋದು ಪೂರ ಅಲ್ಪ ದಿದ್ದೆ
ನಿಂದು ಲಂಚನಿ ನೆಟ್ ಲಿಪ್ಸ್ಟಿಕ್ ತುಲೆ ನೆಟ್ ಲಿಪ್ಸ್ಟಿಕ್ ಅಂಚೆ ನಿಂಡು ಯೂಸೇ ಮಲ್ದಿಜಿ ಬೇತೇನೆ ಎತ್ತು ಕೊಡ್ದು ಬೇತೇನೆ ಎತ್ತೋನು ಕಾಸು ಕೊಡ್ದೆತ್ತೋನು ಮರಲಿ ನನ್ನ ಒಂದು ವ್ಲಾಗ್ ಉಂಡಾವೆ ನನ್ನ ಒಂಜಿ ವ್ಲಾಗ್ ಉಂಡು ಆ ವ್ಲಾಗ್ನು ಎಡಿಟ್ ಪೂರ ಮಲ್ತದಾತುಂಡು ಸೊ ನನ್ನ ಈಗ ದಾದ ಮಲ್ಪೋಡು ಪಂಡ ತಮ್ನೇಲ್ ಮಲ್ಪೆರುಂಡು ಬೊಕ ಇತ್ತೆ ಅಪ್ಲೋಡ್ ಮಲ್ಪೆರುಂಡು ಬೇಲುಂಡು ನನ್ನ ಸುಮಾರು ಅವಿನ ಎಡಿಟ್ ಒಂದು ಜಾತನೆ ಇಂಕ್ ಬೊಕ ದಾದ ಗೊತ್ತು ಇತ್ತೆ ಎಡಿಟ್ ಮಲ್ಪೆರೆ ಇಂಕ್ ಸ್ಪೀಡ್ ಆಪುಂಡು ಬಿಕಾಸ್ ಇಂಕ್ ದಾದ ಪಂಡ ದುಂಬೆ ಇಂಕ್ ಐತ ಒಂಜಿ ಇಂದು ಗೊತ್ತಿಜ್ಜಾಂಡು ಗೊತ್ತಾಂಡೆ ಇಂಚ ಎಡಿಟ್ ಮಲ್ಪುನ್ ಪಂಡ ಒಂಥರ ನಮ್ಮ ಪನ್ಪುನ್ ಫಸ್ಟ್ ವೀಡಿಯೋ ಮಲ್ಪನಾಗ ನಮಗೆ ಅದು ಗೊತ್ತುಪ್ಪುಜಿ ಗೊತ್ತಾಂಡೆ ನಮ್ಮ ಫಸ್ಟ್ ವೀಡಿಯೋಸ್ ಮಲ್ತೊಂದು ಉಪ್ಪುನಾಗ ನಮಗೆ ಇಂಚ ಎಡಿಟ್ ಮಲ್ಪುನ ಆಯ್ತು ಒಂಚೂರು ನ್ಯಾಕ್ ಪನ್ಪೆರತೆ ಅವು ಉಪ್ಪುಜಿ ನಾಲೆಜ್ ಉಪ್ಪುಜಿ ಒಂಚೂರು ಬಟ್ ಇತ್ತೆತ್ತೆ ಇಂಕೆ ಎಂಚಿನ ಪಂಡ ವೀಡಿಯೋಸ್ ಮಲ್ತದ್ದು ಎಡಿಟಿಂಗ್ಲ ಸ್ಪೀಡ್ ಆಪ್ನಿಂಕ್ ಪಂಡ ನಿಕ್ಲಿಗೆ ಒಂಜಿ ಏರಂಡಲ ಪೊಸತ್ ವೀಡಿಯೋಸ್ ಮಲ್ಪೋಡು ಇತ್ತಂಡ ನಿಕ್ಲಿಗೆ ಒಂಜಿ ಟಿಪ್ಸ್ ಕೊರ್ಪೆದ ಅದ ಪಂಡ ಎಲ್ಲೆಲ್ಲೇ ಕ್ಲಿಪ್ಸ್ ತೆಪ್ಪೊಚ್ಚಿ ಎಲ್ಲೆಲ್ಲೇ ಕ್ಲಿಪ್ಸ್ ಮಲ್ತಂಡ ನಿಕ್ಲೆ ವೀಡಿಯೋ ಎಡಿಟ್ ಮಲ್ಪೆರ ಬಂಗ ಆಪುಂಡು ಗೊತ್ತಾಂಡೆ ಸೊ ಅವೇನು ಒಂದು ಈತ್ ಪಾತೆರ್ದಾರ ಅವೇನು ತೂತು ಎಡಿಟ್ ಮಲ್ಪನಾಗ ಅವು ಪಿಚ್ಕಿ ಹಾಕೊಂಡು ಅಂಚಂದ ಎಡಿಟ್ ಮಲ್ಪೆರ ಬಂಗ ಆಪುಂಡು ಸೊ ಮಲ್ಪನಾಗನೆ ವೀಡಿಯೋ ಒಂಚೂರು ಮಲಮಲ್ಲ ಕ್ಲಿಪ್ಸ್ ಕ್ಲಿಪ್ಸ್ ಮಲ್ಪನಾಗ ನಿಕ್ಲೆ ಎಡಿಟಿಂಗ್ ಈಸಿ ಆಪುಂಡು ಸೊ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪುನಿ ಅನ್ನ ಬಿಕಾಸ್ ಎಂಕ್ ಮಲಮಲ್ಲ ಕ್ಲಿಪ್ಸ್ ಮಲ್ಪನಾಗ ಅವು ಎಡಿಟಿಂಗ್ ನಮಗೆ ಮಸ್ತ್ ಸಿಕ್ಕುತ್ತೆ ಪಂಡ ಫಸ್ಟ್ ಎಡಿಟ್ ಪಾತೆರ್ನ ಕ್ಲಿಯರ್ ಉಪ್ಪುಂಡು ಗೊತ್ತಾಂಡೆ ಐಟು ಓಲಾಡಲ್ಲ ಒಂಚೂರು ಅಂಚಿ ಆತಿದ್ದು ನಾವೇನು ಒಂಚೂರು ಕಟ್ ಮಲ್ಪಡ್ತಿ ಕೂಡ ಆತೆ ತಂದೆ ಬಾಕಿದ ಪೂರ ನಿಕ್ಲೆ ಕ್ಲಿಯರ್ ಒಪ್ಪುಂಡು ಸೊ ಅಂಚ ಅದು ಅಲ್ಪ ಬೋರ್ಡು ಅಲ್ಪ ಮಾತ್ರ ನಿಕ್ಲೆ ಕಟ್ ಮಲ್ಪರ್ ತಿಕ್ಕೊಂಡು ಪಂಡ ಸ್ಪ್ಲಿಟ್ ಮಲ್ಪರ ತಿಕ್ಕೊಂಡು ಗೊತ್ತಾಂಡೆ ಸೊ ಐಕ್ ಪನ್ಯಾನು ಇತ್ತೆ ಎಡಿಟಿಂಗ್ ಏನು ಆತಂಡು ಬೊಕೊಂಜಿ ಅನ್ನು ಎಡಿಟ್ ಮಲ್ಪರ ಇತ್ತೆ ಲೇಟ್ ನೈಟ್ ಮುಟ್ಟ ಫುಲ್ ಜಾಪಣ ಈಗ ಡಾರ್ಕ್ ಸರ್ಕಲ್ ಆತಂದೆ ಕಂಪ್ಲೀಟ್ ಪೋದಿತ್ತು ನನ್ನ ಡಾರ್ಕ್ ಸರ್ಕಲ್ ಇತ್ತೆ ಕೂಡ ಡಾರ್ಕ್ ಸರ್ಕಲ್ ಶುರು ಆತಂಡು ಸೊ ಐಕ್ ಬೋರ್ಡ್ ಅದು 12 ಗಂಟೆ ರಾತ್ರಿ 1 ಗಂಟೆ ರಾತ್ರಿ ಮುಟ್ಟ ಎಡಿಟಿಂಗ್ ಕುಲ್ಲುಜಿ ಎಂಕ್ ಪಗೇಲ್ಡ್ ಟೈಮ್ ಇತ್ತಂಡ ಏನು ಪಗೇಲ್ಡ್ ರಪರಪಕ್ಕೆ ಎಡಿಟಿಂಗ್ ಮಲ್ಪುನು ಅಲ್ಪ ಫ್ರೀ ಟೈಮ್ ತಿಕ್ಕೊಂತುಲೆ ಅಲ್ಪ ವನಸ್ಸ ಟೈಮ್ ಉಪ್ಪಡು ಎನ್ನ ವನಸ್ಗೆ ಟೈಮ್ ಉಪ್ಪಡು ಅತ್ತುಂಡ ಎನ್ನ ಕಾಂಡೆ ಎಲ್ಲಕ್ಕದು ಅಂತ ಫ್ರೀ ಇತ್ತಂಡ ಪೂರ ಚಾಪರ್ನಾಗ ಪೂರ ಎಡಿಟ್ ಮಲ್ಪೆ ಸೊ ನಾನು ಇಟ್ಟೆ ಉಪ್ಪು ನಿತ್ತೆ ಎಡಿಟಿಂಗ್ ಮಲ್ತೊಂದು ಅಂಚ ಇತ್ತೆ ನಾನು ಇಂಕ ತಮ್ನೇಲ್ ಮಲ್ಪೆರುಂಡು ಬೊಕ್ಕ ವೀಡಿಯೋ ಅಪ್ಲೋಡ್ ಮಲ್ಪೆರುಂಡತಿ ಸೊ ಐಕ್ ಒಂಚೂರು ಡಿಸ್ಕ್ರಿಪ್ಷನ್ ಅವು ಒಂದು ಪೂರ ಒಂಚೂರು ಟೈಪ್ ಮಂತ್ ಪಾಡ್ರೆ ಉಂಡು ಐಕ್ ಬೋರ್ಡ್ ಅದು ಒಂದ ಟೈಮ್ದೆ ತೊಂಡಿತ್ತೆ ಸೊ ಅಂಚ ನಾನೊಂಜಿತ್ತೆ ವೀಡಿಯೋ ಅಪ್ಲೋಡ್ ಮಲ್ಪೆರ್ಲ ಉಂಡು ಈತ ಬೇಲೆ ಉಂಡು ನನ್ನ ಇಂಕ್ ಓಕೆನಾ ಮುಖದ ಬಂದಿತ್ತೆ ಈ ವಿಡಿಯೋ ನೀಡೇಗ ಸ್ಟಾಪ್ ಮಲ್ಪೆ ನಾನು ಎಲ್ಲ ಮಾರ್ನಿಂಗ್ ಮಿನಿ ಕಂಟಿನ್ಯೂ ಮಲ್ಪೆ ಓಕೆ ತಿಕ್ಕಗ ಕಾಂಡೆ ಓಕೆ ನನ್ನ ಮಾರ್ನಿಂಗ್ ತಿಕ್ಕಗನಮ್ಮ ಬಾಯ್ ಬರ್ಚಿ ಯಾವ ಗುಡ್ ಮಾರ್ನಿಂಗ್ ಶುಭೋದಯ ಮಾತಿರೆಲ್ಲ ಚಪರ್ಕ ಹಲೋ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಕೋಡದ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೊಂದುಲ್ಲೆ ಸೊ ಆಫೀಸಿಗೆ ಪಿದಾಡ್ಲಿತ್ತೆ ಇನ್ನೊಂತೆ ಲೇಟ್ ಆಗ್ಬೇಕು ಆಫೀಸ್ಗೆ ಪಂಡ ಇದು ನಮ್ಮನ್ನು ಬಿಟ್ರಪ್ಪಲತ್ತೆ ಸೊ ಇಜ್ಜಿ ಹಂಚಾದ ಒಂತೆ ಲೇಟ್ ಆದ ಪಿದಾಡು ಇದು ಬ್ರೌನ್ ಕಲರ್ ಪೆನ್ಸಿಲ್ ಲೈನರ್ ಒಂದು ಲೈಟ್ ಪಂಡ ನಮಗೆ ಗೊತ್ತಾಗ್ಜಿಂದು ಬ್ರೌನ್ ಆತೆ ಅದು ಗೊತ್ತಾಗ್ದು ಲೈಟ್ ಜಸ್ಟ್ ಲೈಟ್ ಒಂಚೂರು ಮಲ್ಪೆ ಸೊ
ಏನು ಆಫೀಸ್ ಪೋನ ಸ್ಟಾರ್ಟಿಂಗ್ ಒಂಜಿಂದು ಕ್ರೀಮ್ ಪಾಡ್ನು ಫೇರ್ ಆ್ಯಂಡ್ ಲವ್ಲಿ ದಕ್ಲ ಐತ ಮಿತ್ತು ಒಂದೊಂಜಿ ಕ್ರೀಮ್ ಉಂಡು ಒಂಜಿ ಈತಿ ಆ್ಯಂಡ್ ನನ್ನ ಲಿಪ್ಸ್ಟಿಕ್ ಕೋಡೆ ಅಂತುಷ್ಪ ಐತಿ ಓಪನ್ ಒಂದು ಜಿಂದು ಸೊ ಐಟೆ ಓವನಾಡಲು ಒಂಜೇನು ಪಾಡುತ್ತೆ ಇದು ಶೇಡೆಡ್ ತೂಕ ಪಾರ್ ತೂಕ ಓಕೆ ಡೆಂಡು ಬಟ್ ಲಾಂಗ್ ಲಾಸ್ಟ್ ಪೂಜಿಂದು ಒನಸ್ ಮನ್ಪುನ ಅಬ್ರ ಪೋಪುಂಡವೆ ಇರಾಡ್ತದ 10 ರೂಪಾಯಿ ಎನ್ನ ಫೇಸ್ಕೊಂಡದೆ ಖಾಲಿ ಒಂದು ಲಿಪ್ಸ್ಟಿಕ್ ಬುರ್ನ ಯಾವ ಲುಕ್ ಬರ್ಕೊಂಡು ಕ್ರೀಮ್ ಪುರ ಪಾಡೊಂದು ಇಜ್ಜಿ ಜಸ್ಟ್ ಒಂಜಿ ಡಾರ್ಕ್ ಶೇಡ್ ಲಿಪ್ಸ್ಟಿಕ್ ಬೊಕ್ಕ ಐಲೈನರ್ ಪಾಡ್ನೊಂಡತೆ ಲುಕ್ ಬರ್ಪುಂತೆ ಸೊ ಇನಿ ಕಾದು ಇದೇ ದಿನೋಲು ಪೋನಾಗ ಒಂದು ಪಾಡ್ಜ ಐಲೈನರ್ ಪಾಡುಜಿ ಇನಿ ಪಾಡ್ಗ ಮುರಣಿದ ಅದನ್ನು ಪೋನಾಗ ಒಂದು ಪಾಡ್ದಿನಾವೆ ಕಾಜಲ್ ಒಂದು ಎಡ್ಡೆಂಡು ಇನ್ನು ಮಿಡ್ ನೈಟ್ ಆನ್ಲೈನ್ ಆರ್ಡರ್ ಬಂದಿನಿ ನಾನು ಮಿಡ್ ನೈಟ್ ರೇನಿದ ಸಮಥಿಂಗ್ ಅದನ್ನುಂಡು ಒಂದು ಎಡ್ಡುಂಡು 24 hours ಲಾಂಗ್ ಲಾಸ್ಟ್ ಪುರಕ್ತಂಡು ಬಟ್ ಅಂಚೆನೆ ಪೋಪುಜಿರ ಪಕ್ಕ ಪಾಡ್ಲಕ್ಕನೆ ಪೋಪುಜಿ ಬಟ್ ಮುರಣಿ ಅನ್ ಪಾಡ ಪೋತಿನವೆ ಯಾನ್ ಏಪಲ್ಲ ಕಾಜಲ್ ಪಾಡು ಜೊತೆ ಸೊ ಏನು ಮಂಡಿಡಿಜ್ಜಿ ಪೋದು ಕಣ್ಣನ್ನು ಚರ್ಕು ನಾವು ಫುಲ್ ಮುಲ್ಪ ನಾಗವಲ್ಲಿಲ್ಲ ಕಾದು ದೇವರೇ ತೂತೋಡ್ವಿನಿ ಪೋಪುಜವು ಒಚ್ಚಿನಲ್ಲ ಪೋಪುಜಿ ನಮಕ್ ಇದು ಪೀಲ್ ಔಟ್ ಐಲೈನರ್ ನಮ್ಮ ಉರ್ದುನಲ್ಲ ಮಲ್ಲಿಜಿ ಪೋಪುಡು ಸೊ ಅಂಚಾದು ನೀನೇನು ಪಾಡೊಂದುಲ್ಲೆ ಏತ್ ಪಂಡಲ್ಲ ನಮ್ಮ ಮೊಬೈಲ್ದ ಕ್ಯಾಮರಾ ತೂದು ಪಾಡ್ನ ಉಂಡತೆ ಆತೆ ಕಾತೇವೆ ದಯಪಂಡ ಒಂಚೂರು ಲಂಚ್ ಇಂಚೆ ಅದುಪ್ಪುಂಡು ಸೊ ಮಿರಾರ್ ತೂದೆ ಒಂಚೂರು ಕರೆಕ್ಟ್ ಮಂತೋನ್ವೆ ಕಣ್ಣು ಬರೋ ಕೆಂಪು ಪಾಂಡು ಇದು ಲಿಪ್ಸ್ಟಿಕ್ ಎಡ್ಡುಂಡು ಗೈಸ್ ಶೋಕುಂಡು ಹೆಸ್ ಈತೆ ಏನೋ ಆಫೀಸ್ ಪೋನಾಗ ಪಿದಡ್ನು ಆ್ಯಕ್ಚುಲಿ ನಾನು ಐಲೈನರ್ ಪೂರ ಪಾಡುಜಿ ಆಫೀಸ್ ಪೋನಾಗ ಇನಿ ಪಾಡ್ಯ ಪ್ಲಸ್ ಏನು ಏಪಲೊಂದು ಒಂಜೆ ನಮ್ಮ ಗೋಲ್ಡನ್ ಲವ್ಲಿದ ಗ್ಲೋ ಆ್ಯಂಡ್ ಲವ್ಲಿದಕ್ಲ ಒಂಜೆ ಕ್ರೀಮ್ ಪಾಡ್ನು ಇನಿ ಒಂಚೂರು ಪಾಂಡ್ಸ್ ತಕ್ಲ ಒಂಜಿಂದು ಕ್ರೀಮ್ ಇಟ್ಕೊಂಡು ಸೊ ಅವೆಲ್ಲ ಪಾಡ್ಯೆ ಹೇರ್ ಸ್ಟೈಲ್ ಅಂತೂ ಮನ್ಪುಜೆ ಇಂಚೆನೆ ದಯಪಂಡ ಆ ಹೆಲ್ಮೆಟ್ ಇಂಚ ದೀದುಂಡತಿ ಪೋನಾಗ ಕುಜಲ್ ಪೂರ ಬತ್ತ ಮುಲ್ಪೊಪ್ಪುಡು ಸೊಕ್ಕ ಪಕ್ಕಡೆ ವೇಸ್ಟ್ ನಾನೊಂಜಿ ಬಿಂದಿದಿಂದ ಓಕೆ ನಾಡು ಕಲರ್ ಉಂಡು ಗ್ರೀನ್ ರೆಡ್ ಉಂಡು ರೆಡ್ ಸೊ ರೆಡಿ ಆದಾಂಡು ಟಿಫಿನ್ ಬರ್ಪೆ ಟಿಫಿನ್ ರೆಡಿ ಉಂಡು ಅಮ್ಮ ಪಾಡ್ದಿದ್ದೀರು ಸೊ ಮಸ್ತ್ ಉಂಡು ನೆಟ್ಟು ತಿನ್ನುಂಡು ಮಸ್ತ್ ಉಂಡು ಸೊ ಟಿಫಿನ್ ರೆಡಿ ಆಡು ಬ್ಯಾಗ್ ಪೂರ ಪಾಡ್ದು ಪ್ಯಾಕ್ ಮಂತ್ ಬಿದ್ದಾಡು ಬೊಕ್ಕೊಂಜಿ ಗೈಸ್ ಒಂದು ಲಿಪ್ಸ್ಟಿಕ್ ತೋರಿಸ್ತವೆ 19 ಒಂದು ಇವೇನಾ ಇನ್ಸೈಡ್ ತಕ್ಕ ಒಂದು ಸೆಕೆಂಡ್ 19 ಹಾಂ ಅಂದೆ ಇನ್ಸೈಡ್ ತಕ್ಕಲ ಒಂದೊಂದು ಲಿಪ್ಸ್ಟಿಕ್ ಉಂಡವೆ ಕಾಫಿ ಕಲರ್ ಒಂದು
ಕಾಫಿ ಕಮಾಂಡ್ ಬಂದು ಒಂದು ಭಾರಿ ಶೋಕುಂಡವೆ ಅಂದು ದಿನೋಲ ಆ್ಯಕ್ಚುಲಿ ಪಾಡುವೆ ಒಂದು ಶೇಡ್ ಹತ್ತು ಒಂದು ನಮಗೆ ಆ್ಯಕ್ಚುಲಿ ಇದು ಪಂಡ 120 ರುಪೀಸ್ಗೆ ತಿಕ್ಕೊಂಡು ಯಾನು ಇನ್ನೂ ಒಂಜಿ ಶಾಪಿಗೆ ಪೋಪೆ ನಿಕ್ಲೆ ತುಷ್ಪವೆ ಈ ವ್ಲಾಗ್ ಬರಂದವು ಕುಡೊಂಜಿ ವ್ಲಾಗ್ ಬರು ಆ ಶಾಪ್ಡೊಂದು 100 ರುಪೀಸ್ಗೆ ತಿಕ್ಕೊಂಡು 20 ರುಪೀಸ್ ನಮಕ್ ಕಮ್ಮಿ ಮಲ್ಪೇರು ಅವಳು ಒಳ್ಳೆ ಪ್ರಾಡಕ್ಟ್ ತೊಗೊಂಡೊಂಡತೆ ಚೂರು ಕಮ್ಮಿ ಇಪ್ಪುಂಡು ಸೊ ಯಾನಿ ಪೋಪಾಡಿನಿ ಪೋಯರುಂಡಿನಿ ಕೆಲವು ಐಟಮ್ಸ್ ತೊಗೊಂಡ್ರು ಸೊ ತುಷ್ಪವೆ ಶಾಪಿಂಗ್ ಮಲ್ಪನಾಗ ಏರಾಂಡಲ್ಲ ನಮ್ಮ ಕಾಸ್ಮೆಟಿಕ್ಸ್ ಪೂರ ತೊಗೊಂಡ್ರೆ ಕೆಲವೊಂಜಿ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಸೈಡ್ ಬರ್ತಾರಂಡ ಅಲ್ಪ ಪೋಲೆ ಅಲ್ಪ ನಿಕ್ಲಿಗೆ ಒಂಜಿ 20 ರುಪೀಸ್ ಹತ್ತನ 10 ರುಪೀಸ್ ಕಮ್ಮಿಗೆ ತಿಕ್ಕಂಡ ನಮಕ್ ಸೇವಿಂಗ್ ಐತೆ ನಾವು ಮಸ್ತ್ ಐಟಮ್ ತೊಗೊಂಡಾಗ ಐಟ್ ಒಂಜಿ 100 ರೂಪಾಯಿ ನಮಕ್ ಕಮ್ಮಿ ಆಡಲ್ಲ ಸೇವಿಂಗ್ ಐತೆ ತುಷ್ಪವೆ ಇಲ್ಲಿ ಪೋಯರುಂಡಿಂಕ್ ಸೊ ಪೋನಾಗೆ ನಿಕ್ಲಿಗೆ ತುಷ್ಪ ಓಕೆನಾ ಬೊಕ್ಕ ಈ 10 ರೂಪಾಯಿದ ಐಟಮ್ಗೆ ಪೂರ ಡಿಸ್ಕೌಂಟ್ ಇದ್ದಾವೆ ಮಲ ಇಂಚಿಂದ 100ದ ಅತ್ತಂಡ ಶ್ಯಾಂಪೂಗೆ ಪೂರ ಒಂಜಿ 10 ರುಪೀಸ್ ಅಂಚೆ ಪೂರ ಡಿಸ್ಕೌಂಟ್ ಉಪ್ಪುಂಡು ಸೊ ಓಕೆ ಇನಿ ಪೋನಾಗ ತುಷ್ಪವೆ ಟೂಲೆ ಓಕೆನಾ ದೆಡ್ಡ ಉಂಡು ಒಂದು ಏನು ಆ್ಯಕ್ಚುಲಿ ತೊಂದಿನಿ ಹತ್ತು ಮುನ್ನಿದ ತೊಂದಿನಿ ಅಲ್ಲಿ ಕಂತೀನಿ ನಾನು ಓಸಿ ಹಾಕಿದ್ದೀನಿ ದಾದ ಬಂಡ ಐಲೈನರ್ ಪಾಡೋದಿತ್ತೈತೆ ಐಲೈನರ್ ಪಾಡ್ನಾಗ ಇಂದು ನಮ್ಮ ಮೊಬೈಲ್ದ ಮಿರರ್ ತುನಾಗ ಒಂಚೂರು ಕಣ್ಣು ಕುಟ್ಟಿಟ್ಟು ಪೋಂಡವು ಫುಲ್ ಸ್ಪ್ರೆಡ್ ಒಂದೊಂದು ದೆಪ್ಪ ಪೋಪುಡ ಆಯ್ತಾತಿಗೆ ಫೀಲ್ ಔಟ್ ಐಲೈನರ್ ಆಯ್ತಾ ಸೊ ಹೆಣ್ಣ ಪಿದಾದ ಪ್ರಾಂಡ್ ಲಿಪ್ಸ್ಟಿಕ್ ಮಾತ್ರ ಒಂದು ಕಥ ನೋಡಿದೆ ಪಂಡ ನೆತ್ತೆ ಇಂಕ ಧೈರ್ಯ ಹೆಚ್ಚಿ ಒಂದು ಶೇಡ್ 06 ಸೊ ನನ್ನ ಪಿದಾಡ್ವಯ್ಯಾನು ಇತ್ತೆ ಪೋದೆಂಕ್ ಅಜ್ಜನ ಕಟ್ಟೆ ಒಂಜಿ ಪೋಡು ಅಜ್ಜನ ಕಟ್ಟೆ ಕೈ ಮುಗಿದು ಎಡ್ದ ಕಲ್ತದ್ದು ಆಫೀಸ್ ಪೋಪುನು ವ್ಲಾಗ್ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮನ್ಪ್ಲೆ ಓಕೆನಾ ಅಂಚನೆ ಫ್ರೆಂಡ್ಸ್ನ ಒಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಅಂಚನೆ ಕಾಮೆಂಟ್ಸ್ ಪೂರ ಪಾಡೊಂದುಪ್ಲೆ ಸೊ ಇದು ವ್ಲಾಗ್ನ ನಾನು ಇಡೇನು ಏನು ಮನ್ಪೆ ನಾನು ಕಂಟಿನ್ಯೂ ಮಲ್ಪೋಜಿ ಇಡೇನು ಏನು ಮನ್ಪೇನ ಸೊ ಓಕೆನಾ ಗೊತ್ತಾಂಡತೆ ಈ ವ್ಲಾಗ್ ಇಷ್ಟ ಆಣ ಒಂಜಿ ಲೈಕ್ ಮನ್ಪ್ಲೆ ಫಸ್ಟ್ ಟೈಮ್ ತೊಗೊಂಡಿಲ್ಲ ನಾನು ಒಂಜಿ ಸಬ್ಸ್ಕ್ರೈಬ್ ಉಂಡತೆ ಅಲ್ಪ ಸಬ್ಸ್ಕ್ರೈಬ್ ಬಟನ್ ಒಂಜಿ ಕ್ಲಿಕ್ ಮನ್ಪ್ಲೆ ಓಕೆನಾ ನನ್ನ ಪಿದವೇನು ಬಿಕಾಸ್ ನಾನು ಅಜ್ಜನ ಕಟ್ಟೆಗೆ ಹೋದು ಐಡ್ದೋಕ ಅಲ್ಲಿ ತುರ್ದು ಪೋನಾಗ ಕರೆಕ್ಟ್ ಅವು ಅವ್ರ ಮಂಟೆಗೆ ರೀಚ್ ಆವೆ ಬೊಕ್ಕೊಂಜಿ ಇದಾದೆ ಗೊತ್ತುಂಡೆ ಅಜ್ಜನ ಕಟ್ಟೆದ ಅಲ್ಪ ಪೋಪುನ ವ್ಲಾಗ್ ಮಂದೋಲಿ ವೀಡಿಯೋ ಮಲ್ದೋಲಿ ಬಟ್ ಅಲ್ಪ ಮಲ್ಪೆ ಇಜ್ಜತ್ತೆ ಶೋ ಅಜ್ಜಾದ ಒಡ್ಚಿ ಒಂದು ವ್ಲಾಗ್ ಇಡೇನೆ ಏನು ಮನ್ಪೆ ಓಕೆ ನಮ್ಮನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಹತ್ನೇಟ ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್